ನಮಸ್ಕಾರ ಮಾತ್ರೆಗ್ಲ ಯಾನ್ ದೀಕ್ಷಿತ್ ಶೆಟ್ಟಿ ಪಾತಿರಂದುಲ್ಲ ಪ್ರಮಿತ್ ರಾಜ್ ಕ್ರಿಯೇಷನ್ಸ್ ಅರ್ಪಣೆ ಮಲ್ತಂದು ಪುರಂಚಿನ ಕೆಯೂರ್ ದಪ್ಪೆನ ಐಸಿರದ ಆಯ್ತಾ ಎಸ್ ಶ್ರೀ ಕ್ಷೇತ್ರ ಕೆಯೂರು ದೇವಸ್ಥಾನದ ಬಗೆಟ್ ಸುರೂತ ತುಳು ವಿಡಿಯೋ ಆಲ್ಬಮ್ ಭಕ್ತಿ ಗೀತೆ ಇಂದುವೆ 30 ತಾರೀಕು ಶುಕ್ರವಾರದಾನಿ ಪ್ರಮಿತ್ ರಾಜ್ ಕ್ರಿಯೇಷನ್ಸ್ ಪನ್ಪರಂಚಿನ ಯೂಟ್ಯೂಬ್ ಚಾನಲ್ ಬುಡುಗಡೆಯಾರುಂಡು ನೆತ್ತ ಸಾಹಿತ್ಯ ಅಂಚನೆ ನಿರ್ದೇಶನ ಕಲಾವಿದರಾದ ನಮ್ಮ ಪ್ರಮಿತ್ ರಾಜ್ ಕಟ್ಟತೂರು ಮಲ್ದೇರು ಅಂಚನೆ ಕಲಾವಿದರಾದ ವಿಶ್ಮಿತಾ ಸಂತೋಷ್ ನಗರಲ ನೆಟ್ ಪಾಲ್ಪಡುತ್ತಾರೆ ನಿರ್ಮಾಪಕರು ಶ್ರೀಮತಿ ಬೊಕ್ಕಶ್ರೀ ಮನಮೋಹನ್ ಕಣಿಯೂರು ಅಂಚನೆ ಪೊರ್ಲುದ ಸ್ವರನ್ ಕೊಡ್ತೀರಿ ಪ್ರವೀಣ್ ಕುಮಾರ್ ಮಂಗಳೂರು ಬೊಕ್ಕ ಸವಿತಾ ಅವಿನಾಶ್ ಅಂಚನೆ ಛಾಯಾಗ್ರಹಣ ಅರುಣ್ ರೈ ಪುತ್ತೂರು ಸಂಗೀತ ಬೊಕ್ಕ ಮಿಕ್ಸಿಂಗ್ ಅಶ್ವಿನ್ ಬಾಬಣ್ಣೆ ಪುತ್ತೂರು ಸೊ ಖಂಡಿತ ಪೂರ ಎರಡಲ ರಿಕ್ವೆಸ್ಟ್ ಮಲ್ಪನ್ ಈತೆ ಅಂದ್ರೆ 30 ತಾರೀಕಿಗೆ ನಮ್ಮ ಪ್ರಮಿತ್ ರಾಜ್ ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ತೂಲೆ ಅಂಚನೆ ಪೊರ್ಲುದ ತುಳು ಆಲ್ಬಮ್ ಭಕ್ತಿ ಗೀತೆಗೆ ನಿಕುಲ್ಲ ಸಪೋರ್ಟ್ ಮಲ್ಪ್ಲೆ ನಮಸ್ಕಾರ ಸೊಲ್ಮೆಲು ಸರ್ವೇ ಜನ ಸುಖಿನೋ ಭವಂತು.